ಏಪ ಬರುವೆ ಏಪ ಬರುವೆ ಎನ್ನ ಮದಿಮಯ ತೂಪಿನಾದ ಉಂಡು ಬಂದೆ ಪೊರ್ಲ ಸಗಮಯೇ ಏಪ ಬರುವೆ ಏಪ ಬರುವೆ ಏಪ ಬರುವೆ ಏಪ ಬರುವೆ ಎನ್ನ ಮದಿಮಯ ತೂಪಿನಾದ ಉಂಡು ಬಂದೆ ಪೊರ್ಲ ಸಗಮಯೇ ತೂಪಿನಾದ ಉಂಡು ಬಂದೆ ಪೊರ್ಲ ಜವನಿಯೇ. ಕಾದುಕೊಂಡು ಕೊರ್ಪೆ ಬಂದೆ ಕಾದುಕೊಂಡು ಕೊರ್ಪೆ ಬಂದೆ ಕಾದುಕೊಂಡು ಕೊರ್ಪೆ ಬಂದು ಆನೆ ಬಂದೆ ಕೋಡ ಪದವುಗೂ ಬಲ ಕೋಡ ಪದವುಗೂ ಬಲ ಅವಳು ತಿಕ್ವೆಯೇ ಕಾದುಕೊಂಡು ಕೊರ್ಪೆ ಬಂದು ಆನೆ ಬಂದೆಯೇ ಕೋಡ ಪದವುಗೂ ಬಲ ಪರ್ಪೆ ಬಂದೆಯೇ ಏಪ ಬರುವೆ ಏಪ ಬರುವೆ ಎನ್ನ ಮೈಮಯೇ ತೂಪಿನಾದ ಉಂಡು ಬಂದೆ ಪೊಲ್ಲ ಜನ್ಮಯೇ ಏಪ ಬರುವೆ ಏಪ ಬರುವೆ ಏಪ ಬರುವೆ. ಬರುವೆ ಏಪ ಬರುವೆ ಎನ್ನ ಮದಿಮಯೇ ಏಪ ಬರುವೆ ಏಪ ಬರುವೆ ಎನ್ನ ಮದಿಮಯೇ. ಅಯ್ಯೋ ಮರ್ಲೇರಪ್ಪ ಮರ್ಲೇರಿ. ಏರಿ. ಲೋಕಡಿತ್ತಿನ ಮಾತೆಲ್ಲ ಮರ್ಲೇರಿ. ದಾಯಿಗೆಯ. ಯಾನು ಮಾತ್ರ ಸರಿ ಇಪ್ಪುನು. ಹಾ ಹಾ. ಈರ್ಲ ಮರ್ಲು ಇರೇಗ್ಲ ಮರ್ಲು. ಒಂದು. ಮೆರೆಗ್ಲ ಮರ್ಲು ಅರೆಗ್ಲ ಮರ್ಲು ಮುಳಿತಿನ ಮಾತೆರೆಗ್ಲ ಮರ್ಲಿ. ಈ ಸರಿ ಮನೋನ ಮನಲಿಗೆ ಹೋಗಿ. ಏ ಅವು ಐಕತ್ತು. ಬೊಕ್ಕ. ಅವೆಂಕ ಕಜಿಪು ಮಲ್ಪೆರೆ ಯಾನು ಕೊಯ್ಯೊಂದಿತ್ತೀನಿ. ಕಜಿಪು ಮಲ್ಪುನ್ ಮಾತ್ರ ಅತ್ತು. ಯಾ ಮಾರುವೆ ಮನೋಲಿನು ಆ ಮಾತೆರಗ್ಲ ಇಲ್ಲ ಇಲ್ಲ ಪೋದು ಕೊರ್ದು ಬರ್ಪುನ್ ಯಾನು ಏನ್ ದಾಯಗ ಮರ್ಲೇರೆಂದು ಪಂಡೆ. ದಾಯಿ. ಮಾತೆರಗ್ಲ ಮರ್ಲಿ ಮದ್ಮೆದ ಮರ್ಲು. ಹಾ. ಆ ಅಲ್ಲೇ ಅವಳೊಂಜಿ ಮಂದಿರ ತೋಜುಂಡ ಈಗ. ಅಂದೆ. ಅವಳೆ ಎಲ್ಲ ಮದಿಮೆಗೆ ಆನಾಗ್ಲ ಪುಣ್ಣಾಗ್ಲ. ಅವು ಮಾತು ಕೊಡಿಲ್ಲ ಅಂಚನೆ ಮಂದಿರ ಆನಾಗ್ಲ ಬಣ್ಣಾಗ್ಲ. ಮೂಲಂಜಿ ಮೈದಾನ ಉಂಡತೆ. ಅಂದೆ. ಮೈದಾನ ಅಡ್ಲ ಮದ್ಮೆಗತೆ. ಏಪ. ಪೊಣ್ಣಾಗ್ಲ ಆನಾಗ್ಲ. ಆ ಅಂಚ. ಆ. ಹಾ. ಅವು ಪೂರ ಸಯ್ಯಾಡು. ಹಾ. ಅಕ್ಲ ಮದ್ಮೆ ಅಪ್ಪನ ಎತ್ತಿನವೆ. ಇತ್ತಿನವೆ. ಮೂಲಂಜಿ ಇಲ್ಲು ತೋಜುಂಡ ಇರೆಗ್. ಅಂದೆ. ಅವಳೊಂಜಿ ಅಶ್ವ ಅಶ್ವದ ಪರಬಾಗ್ಲ ಮದಿಮೆಗೆ. ಅವಳುಂಡಿಗೆನ. ಅವಳ ಮದಿಮೆಗೆ. ಮದಿಮಾಲು. ಮದಿಮಾಲು ಇಂಬಾಗ ಮಾತ್ರ ಮೂಜಿನೆ ಮದಿಮೆಗೆ. ಆ. ಕೋಪಿ ಕಾಲತ ಇಂಬಾಗ. ಅವು ಅಂದೆ. ಯಾನ್ ದಾಯಗಂಚ ಮತ ಪಂಡೆ. ದಾಯಕ. ಎಂಕ್ ನಾನಲ್ಲ ಮದ್ಮೆ ಆತುಜಿ. ಒಂಜಿಲ. ಆ. ಹೌದಾನೆ. ಏಲ್ ಎಂಕ್ ತಿಕ್ಕುದಿಜ್ಜೇರಿ. ಅಂದ. ಮಾತೆಲ್ಲ ಪನ್ಪುನು ಎನ್ನ ಅಮ್ಮೆರಡ. ಹಾ. ನಿನ್ನ ಮಗಳೇನ ಎನ್ನ ಮಗಕ್ಕೆ ಮದ್ಮೆ ಮಲ್ಪ ಕೊಡ್ದು ಮದ್ಮೆ ಮಲ್ಪೋಣ ಅಂದು. ಹ್ಮ್. ಇಲ್ಲ ಜಾಲು ಮುಟ್ಟ ಬರ್ಪೇರಿ. ಹಾ. ಯಾ ನೀರ್ ಪತ್ತಂಪೋನಾಗ ಆಕಲು ಅಲ್ಪಡ್ದೆ ಬಲಿಪುನು ಒಂದು. ನೀರು ಬಂದ. ಆ ಅಗಲೆ ಕಾರ್ ದೆಕ್ಕೆರೆ ನೀರ್ ಕೊರ್ರೆ ಬನ್ನಗ ಅಕಲ ಅಲ್ಪಡ್ದೆ ಬಲಿಪುನಿ. ಹೌದಾ. ಎಂಕ ಅವೇ ಅಂದಾಜಾತಜಿ. ಹಾ. ಇರಗ್ ಮದ್ಮೆ ಆತುಂಡೆ. ಎಂಕ ಆತಂಡೆ. ಆತುಂಡೆ. ಹಾ. ಆ ಪರಬಾಗ ಮೂಜಾನ ಗಿರಗೊಂಜಿ ಅಡ್ಡಾಂಡಲ ಆವಲಿ ಅತ್ತೆ. ತೂಕ. ಹಾ? ನಿಕ್ಕ ಮನಸ್ಸುಂಡ. ಎಂಕ್ ಮನಸ್ಸುಂಡು ಆಂಡ ಇರ್ ಬೊಚ್ಚಿ ಎಂಕ್. ಹಾ, ಹಾ. ಎಂಕ್ ಎಂಚೆ ಇಪ್ಪೊಡು ಗೊತ್ತುಂಡೆ ಆನು. ಎಂಚ? ನಾನು ಬೊಲ್ದು ಬೊಲ್ದು ಬೊಲ್ದಾದ್. ಹಾ. ಪೇರ್ದ ಮುದ್ದೆದಲ್ಲ ಕೆಪ್ಪೊಡಿ. ಇಡೀ ಮೇಯ್ ಪೂರ. ಪೂರ ತರ ಹಿಡ್ದು ಕಾಲು ಮುಟ್ಟಲ್ಲ ಬೊಲ್ದು ಬೊಲ್ದೇ ಬೋಡು. ಹಾ ಅಂಜನ ನೆಲ್ಲಿ ಕಟ್ಟಿದಾರವ. ಆರು ಬೊರ್ಚಿ ಆರು ಬೊರ್ಚಿ ಆ ಇತ್ತು ಮಾತ್ರ ಅತ್ತು. ಹಾ. ಎಂಕ್ ಬೊಲ್ದು ಮಾತ್ರ ಅತ್ತು. ಹಾ. ಕುಜಲ್ ಅಂಜಲ ಒಂಜಿ ಜನ ಉಂಡು. ಏರು. ನೆಕ್ಕರೆ ಮಳೆ ಗಣೇಶ ಭಟ್ರು. ಯಬ್ಬಾ ಆರು ಬೊರ್ಚಿ ಅರ್ನ ಕುಜಾಲ್ ಕುದ್ದಿ ಆತು ಎಂಕ್ ಉದ್ದ ಕುಜಾಲ್ ದಾರು ಬೋಡು ಅವು ದಾಯೆಗ್ ಗೊತ್ತುಂಡೆ ಉದ್ದ ಕುಜಾಲ್ ದಾಯೆಗ್ ಎನ್ನ ಕಂಡನೆ ಕುಲೊಂದಿಪ್ಪುನಗ. ಹಾ. ಎನ್ನ ಕಂಡನಿನ ತರೆ ಬರ್ಚೆರೆ ಉಂಡಿ ಎಂಕ್. ಅಂಚ ಪೂರ ಉಂಡದ. ಇದು ಎಂಕ್ ಮರ್ಲ. ಹಾ. ಯಾನ್ ಕಂಡನಿನ ತರೆದಾಯ ಬರ್ಚುನು. ಅವ್ವೇ. ಎಂಕ್ ಬೊರ್ಚಿ ಎಂಕ್ ಬೊಲ್ದಿದಲ್ಲ ಬೊರ್ಚಿ ಉದ್ದ ಕುಜಾಲ್ದಲ್ಲ ಬೊರ್ಚಿ ಎಂಕ್ ಎಂಕ್ ಕಪ್ಪು ದಾಂಡ ಲಾವಿ. ಆವ. ಮಾತ್ರ ಪೊರ್ಲು ಬೋಡು. ಹಾ. ಯಾ ಮುರನಿ ವಿಟ್ಲ ಜಾತ್ರೆಗ್ ಪೋದಿತ್ತೆ. ವಿಟ್ಲ ಜಾತ್ರೆ. ಹಾ. ಅವಳು ಹೇಳ್ತಿಕ್ಕೇರಿ. ಎಂಕ್ ಅವಲರಿ ಮನ್ಮಂತೆ ತಿಕ್ಕದಿತ್ತೆ. ಹನುಮಂಟೆ. ಹನುಮಂತೆ ತಿಕ್ಕದಿತ್ತೆ ಅಂದ್. ಹಾ. ಎನ್ನ ಮದ್ಮೆ ಅಪ್ಪು ನಾನು ಹನುಮಂತೆ. ಹನುಮಂತೆ. ತೂಯರ್ ಹನುಮಂತ ಲೆಕ್ಕನಿಲ್ಲ ಹನುಮಂತ ಆ ಮಲ್ಲ ಭಾಷೆ ಪನ್ಪೆರತೆ. ಮನ್ಮತೆ. ಮನ್ಮತೆ ಆ ಅಂಚೆ ಬೋಡು ಒಂದು ಅವನಿಕಲ ಮಲ್ಲ ಭಾಷೆ ಪೂರ ಎಂಕ್ ಬೇಗ ಬರ್ಪುಜಿ. ಹಾ, ಹಾ. ಅಂಚ ಏನ್ ತೂತೆ ಇನಿಪಂತೆ ಕೋಡಪದವಡು ಉಂತುವೆ. ಬೋಲು? ಕೋಡಪದವಡು ಉಂತುವೆ. ಹಾ. ಬಲ ಪಂದ್. ಐಕೆ ಪಾರೊಂದು ಬತ್ತೀನಿ ಪಾಡೊಂದೇ ಬತ್ತೀನಿ ನೀನು ಪಾಡೊಂದೇ ಬತ್ತನ ಅಂಚತ್ತಿ ಪಾರೊಂದು ಬತ್ತೀನಿ ಇಂದು ತಡಮಲ್ಪುನ ದಾಯಗ್ ಆಯ್ನಡೆ ಪೋಡತೆ ಏಪ ಬರುವೆ ಏಪ ಬರುವೆ ಎನ್ನ ಮಹಿಮಯೇ ಏಪ ಬರುವೆ ಏಪ ಬರುವೆ ಎನ್ನ ಮದಿಮಯೇ ತೂಪಿನಾದೆ ಉಂಡು ಬಂದೆ ಪೊಲ್ಲ ಜಗಮಯೇ ಏಪ ಬರುವೆ ಬಾನೋಡುದು ದಿನ ಚಂದ್ರನಲ್ಚನೆ ಬಾನೋಡುದು ದಿನ ಚಂದ್ರಿ ಚಂದ್ರನ ಚಂದ್ರನಲ್ಚನೆ ಮೋನೆ ಮಿಂಚುಣ ಮೋನೆ ಮಿಂಚುಣ ಪೊಳ್ಳ ಪೊಳ್ಳನ ತೂದು ಮರ್ಲೆ ಮರ್ಲುವೆ ಮರ್ಲುವೆ ಮರ್ಲಿಯೇ ಈ ಪೊಲ್ಲ ಏರೋ ಪೊಳ್ಳೇರೋ ಪೊಳ್ಳೇರೋ ಯಾನೆ ತೂಯೇ ಮೂಲಿಯೇ ಮೂಲಿಯೇ ಪೊಲ್ಲನು ತೂಯೆ ಮೂಲುಯೇ. ಎನ್ನ ಅಮ್ಮಗ ಸೂದಿ ಅಂತಡು ಕುಂಟು ಕೋರುದು ಮಂಡದ ಬರ್ತದೆ ಎಂಕೆಂತು ಮದಿಮೆ ಆಲ್ಪುಂಡು ಮೂಜಿ ವರ್ಷ ದಿಂಚು ಪನೊಂದು ಲಮ್ಮೆ ಮಲ್ಪುನ ತೋಜುಜಿ ಎಡ್ಡೆ ಬೋನಿ ಬೇರೆ ಬತ್ತಲೆ ಕನಿ ಎಡ್ಡೆ ಇಲ್ಲಡಿಗೆ ಪೊಗ್ಗುದೆ. ಬೊಲ್ದುಗುಂಟುಂಡ. ಬೊಲ್ದು ಕುಂಟಚ್ಚೆ ಬೊಲ್ದು ಕುಂಟೆಂಚಿನ ನಾನು. ಬಕ್ಕ ಮದಿಮೆಗೆ. ಮದಿಮೆಗೆ ತೂಕ ಅಚ್ಚಿ ಎಂಚಿತ್ತನ ಪೊಣ್ಣು ಮಾರಿ ಬಾರಿ ಬೊರ್ಲುಂಡು ಅಮ್ಮೆ ಅಂತೂ ತೂಪುಜಿ ಯಾನೇ ಒಂಜಿಂದೊಂಜಿ ತೂನಗೊಂಜಿ ಒಡ್ಡುನ ಲಕ್ಷಣ ಉಂಡು ಆಡೆಗೆ ಕಣ್ಣು ಕೊರೊಂದುಂಡು ಓಲ್ಲ ಒಂದು ಪಂಡಂದ ಆಡೆಗೆ ಒಂಜಿ ತಯಾರು ಮಲ್ತದೆ ಪೋದ ಅಮ್ಮೆರ್ರ ಪನ್ಪುನೆ. ಒಂಜಂಕು. ಆ? ಒಂಜಿ ಅಂಚ ಮೆಲ್ಲ ಒಂಜಿ ಚೂರು ಪಾತಿರ್ಬೆ ದಾನೆ ಪುಂಟುಕ ಒಳ್ಳೆ ಹೆಚ್ಚು ಕಮ್ಮಿ ಅಂಡ ನಿಕ್ಲು ಉಳ್ಳಾರತಿ. ಉಳ್ಳಾರತ ಮದಿಮೆತ್ತಂಡ ನಿಕ್ಲೆ ಬೋರೋಡು ಎನ್ನೊಟ್ಟುಗು ಮಾತ ಅವೇ ಎಂಕ ಮಾತ ನಿಕ್ಲೆ ಬೋಡು ಏನ್ ಪನ್ಪೆ ಬುಕ್ಕ ನಿಕ್ಲೆ ಇತ್ತೆ ಮಾತ್ರ ಒಂಜಿ ಸಾಕಾರ ಬೋಡು ಬೊಕ್ಕ ಒಂಜಿ ತಾರಕ ನಿಕ್ಲು ಮಲ್ತಾರಂಡ ನಿಕ್ಲೆಗೆಲ್ಲಂಜಿ ಎನ್ನಲೆ ಕೊಡೆ ಕುಂಟು. ಎಪ್ಪಡು. ಅತ್ತು ಏನೇ ಇರು ನಿಕ್ಲೆಗೆ ಎನ್ನಲೆ ಕಡೆ ಕುಂಟು ಅವೇ ಎಲ್ಲಂಜಿ ಅವೇ. ಕುಂಟು ಒರ್ಚಿ. ಛ, ಮದಿಮೆಗೆ ಎನ್ನ ಮದಿಮೆಗೆ ನಿಕ್ಲೆ ಕುಂಟು. ಆ, ಮಾತೇರು, ಮಾತೇರು ಲೆಕ್ಕ ಅಂಚ ಪಾತಿರ್ಬೇನೆ. ಓ ಪೊಣ್ಣೆ. ನಲಿಪುನ ಮೇನಕೆ ವನಸಿರಿ ದೇವತೆ ತುಳುವೆರೆ ಭಾಗ್ಯನ ಈಯರ ತುಳುವೆರೆ ಭಾಗ್ಯನ ಈಯರ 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 ಪೊಳ್ಳೆ. ನಲಿಪುನ ಮೇನಕೆ ನಲಿಪುನ ಮೇನಕೆ ನಲಿಪುನ ಮೇನಕೆ ವನದಿರಿ ದೇವತೆ ವನದಿರಿ ದೇವತೆ ವನದಿರಿ ದೇವತೆ ವನದಿರಿ ದೇವತೆ ತುಳುವೆರೆ ಭಾಗ್ಯನ ಈಯೇರ ತುಳುವೆರೆ ಭಾಗ್ಯನ ಈಯೇರೆ ಈಯೇರೆ ಈಯೇರೆ. ತೆಲಿಪುನ ಐತಿರೋ ತೆಲಿಪುನ ತೆಲಿಪುನ ತೆಲಿಪುನ. ಅಲ್ಪತ್ತು. ಒಂದು ಮರ್ಲಿ, ಒಂದು ಮರ್ಲು. ಅವಿಂಚ ಗೊತ್ತಾಯ್ತು. ಐಕ್ ಮರ್ಲಿ. ಸರಿ ಇಜ್ಜ ಪೊಣ್ಣಾಗ ಸರಿ ಉಂಡಾಗತ್ತೆ. ಇಜ್ಜಿನ ಮಲ್ತೊಂದು. ಸರಿ ಸರಿ ಪತಿ ಎಡ್ಡೆ ಪುಣ್ಯ, ಎಡ್ಡೆ ಪುಣ್ಯ. ಪೊಣ್ಣು ಎಡ್ಡೆ ಅಂತ ಅವಿ. ಇಂಕ ಪಾತೆನಕ ಸರಿ ಇಜ್ಜ ಅಂದ ಪೊಣ್ಣೆ. ಓ. ನೀನಂತೂ ನನಗೆ ಏತ್ತು ಖುಷಿ ಆಪುನ ಮಾರೈತಿ. ಎಂಕಿಲ ಇರೆಂತು ನಾ ಖುಷಿ ಆಪುಂಡಿ. ಉಂಡಿ ನಮ್ಮ ಸಾಲ್ಡೆ ಉಂಡಿ ಎಂದೆ. ಓ. ನೀನನ್ನು ತೂನಗಮ ಸತ್ಯ ದೇಬೇರ ಅಪ್ಪೆ ಅಂತ ಹೇಳ್ದೆ ಮೇರೆ ನಾ ಜಪಾನ್ ಪ್ಯಾನೆ. ನರಮ್ಮನೆ ಅತ್ತೆ ಅತ್ತಿ. ಅತ್ತ? ಏಬೆ ಈ ಪೊಣ್ಣು. ಅಂದಿ ಆಲಮ್ ನರ. ಏಬೆ ಈ ಪೊಣ್ಣು ಅತ್ತೆ ಅತ್ತಿ. ಪೊಣ್ಣು ಏ. ಈಯರ ಕುಲ್ಲೋರ ಈ ಪೊಣ್ಣತ್ತಿ. ಬಕ್ಕದಾದೆ. ಪೊಣ್ಣುಲತ್ತ ಆನ್ಲತ್ತಿ. ಏ ಎಂಚಿನ ಬಾತಿಲ್ನೆ ಇಜಿನಲ ಮರ್ಲಿ ಈ ಜನಕ್ಕೆ. ಅವು ಅತ್ತೆ ಅತ್ತಿ. ಅತ್ತು. ಮಿತ್ತದ ಮಿತ್ತದ ಪೊಣ್ಣು. ಹೋಯ್ತು. ನಲಿಪುನ ಪೊಣ್ಣು. ನಲಿಪುನ ಪೊಣ್ಣು. ನಲಿಪುನ ಮೇನಕೆ ಮೇನಕೆ. ಆ ಮೇನಕೆ. ಅಲ್ಪ ಮತ್ತೆ ಆ. ಇಟ್ಟು ಒರ್ತಿಲ ಕಣ್ಣು ಎಂಚಿನ ಪೊರ್ಲಿ ಅತಿ ಉರುಂಟು ಮೋನೆಂಜು ಉರುಂಟು ಅದು ಆಹಾ. ಪೊರ್ಲು ಈರೆ ಪಂಡಿನ ಎಂಕ್ ಪೊರ್ಲೊಂದು. ಆತ? ಮಾತೆಲ್ಲ ಪೊರ್ಲೊಂದು ಪನ್ಪೇರು. ಅತ್ತೆ ಅತ್ತಿಯ ಈ ಸೀರೆ ತುತ್ತದ ಐತ ಮೇಲ್ಗ ಅಂಗಿ ಬಡ್ದು ನಿಕ್ಕು ಸೆಕೆ ಅನ್ಪುನ ಪುಣ್ಯ. ಆ ಯಾನ್ ಇಂಚೆನೆ ಇಪ್ಪುನಿ. ಅಂದ ಏಪಲ. ಏಪಲ್ ಇಂಚೆನೆ. ದೇವರೇ, ಎಂಕ್ಲೆಗ್ ಒಂಜೊಂಜಿ ಅಂಗಿ ಬಡ್ದೆ ಸೆಕೆಷ್ಟು ತಡೆ ಪೂಜೆ ಮಾರೆ. ಈ ಮೂಜಿ ಮೂಜಿ ಪಾಡೋದು ಮಲ್ಲೆ ಜಿಪ್ಪಡ ಅಕ್ಲೆ ಬಡೆಲ್ಲ ಅವರ ಅವರ ಭಾವಕ್ಕೆ ನಮ್ಮದಾಯ್ತು ಅಂತಾರೆ ಇಂದಯೇ. ಓ. ನೀನಂತೂ ನನಗೆ ಭಾರಿ ಸಂತೋಷ ಅನ್ನು ಮಾರೈತಿ. ಎಂಕಲ ಇರೆಂತೂ ನಂಗೆ ಸಂತೋಷ ಅಂಡಿ. ಸತ್ಯ ಪನ್ಪೆ. ದಾನೆ. ಎನ್ ಯಾನೆ ತುಯ್ಯರ ಮಾತ್ರ ಇಂಚ ಮಲ್ಲ ಪ್ರಾಯದಲ್ಲ ಆತಿಜಿ ಎಂಕ್. ಅಂದೆ. ಅಂದ ಅಂದ. ಎನ್ನ ಕುಜಾಲ್ಪುರ ಬೊಲ್ದು ಬೊಲ್ದು. ಗೋಳು ಬೊಲ್ದಾತನೆ ಕಪ್ಪುಂಡವು ಬೊಲ್ದು ತೋಜಿ ನಿಕ್ಲೆಗ್ ಮಾತ ಬೊಲ್ದು ತೋಡಿ. ಅವು ಇಡೆ ಇಡೆ ತುಲೆ. ಇಡೆ ಇಡೆ ದಾಲದಿ ಸರಿ ಉಂಡು. ಸರಿ ಉಂಡಾ? ಅವು ನಿಕ್ಲೆ ಬೊಲ್ಪು ಗಂಚ ತೋಜು. ಆ ಅಂಚ. ನಾನು ತರೆವಾಸಿ ಅವು ಯಾನ್ ದೊಂಬುದ ಹೊರರ ಪೆಟ್ಟಿಗಾದಿ. ಹೊರರ ಪೊಡಿ ಹೋಯ್ಪೆ ಅಂಚ ಒಂಜಿ ಒಂಜಿ ಎನ್ನ ಬೊಲ್ತು ಅಂದ್ ಬೈ. ಕಾಣ ಬೊಂಜ ತುಂಬುದು. ಆ ಬೊನ್ಯ ತುಂಬುದು ಬತ್ತಿನ ಬೊಲ್ಪು. ಅಂದೆ. ಕೂಡುದ ಬೊನ್ಯ ಅಂಚಾದು. ಇಂದೆ ಇಂದೆ. ಓ. ನೀನಂತೂ ನಗ ಎಂಕ್ ತಡೆ ಪೂಜಿ ಮಾರ. ದಾದಾ ಪುಂಡಿ. ಅಂಚತ್ತು ಆ? ಎಂಕ್ ನಿಜ ಪನ್ಪೆ ಈಗ ನೀತು ಮಲ್ಲೆ ಆತಂದ. ಆ. ಎಂಕ್ ಇನಿಮುಟ್ಟ ಮದಿಮೆ ನನ್ ಪುಂಜಿ ಸಾವುಲಾತ ಜಿಂದು. ಸಾವುಲಾತಿ ಜೈರೆ. ಪಾತೆರಗ್ಯ. ಆ ಅಂಚ. ಹಕ್ಕಿ ನನ್. ಇಂದೇ ಎಂಕಲ ಮದಿಮೆ ಆತಿಜಿ. ಉಂಡು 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 ನಮ್ಮ ಸಾದಿರೆಂಡು ನಿಕ್ಲಿ ನಿಕ್ಲಿ. ಐಕ್ಲ ಅರ್ಬುಂಡು. ನೀ ಒಂಜಿ ಚೂರು ತಪ್ಪ ಉಡ್ಚಿ. ಹೆಚ್ಚು, ಹೆಚ್ಚು, ಅವೇ ಹೆಚ್ಚು, ಹೆಚ್ಚು. ಎಂಕೆ ಆಪ್ಲಕ ಮಲ್ಪುಲೆ ನಿಕ್ಲೆ ಕೆಲ್ಲಂಜಿ ಕುಂಟಿ ಅಣ್ಣನೆ ಅವೇ ಅವೇ ಮದಿಮೆದಾನಿ ಕುಂಟು. ಪಾಡ್ರಿ. ಎನ್ನ ಲೆಕ್ಕ ಉಂದು ಏ ದೆ. ಯಾವುದು ಮಂಡ. ಆ ಒಂದು ಪಂಡ. ನಿನ್ನೆ ಏನು ಮದಿಮೆ ಅಪ್ಪನ ನೀಗಂಟ. ಮದಿಮೆ ಅಪ್ಪರ. ಅಂದೆ. ಅಲ್ಲ. ಆಂಡ್. ಐಸ. ಆ ಅತ್ತೆ ಒಂದು ಯಾನೆ ಕುಂಟು ಉಂಡು ಇರಕ್ಕೆ ಯಾನೆ ಯಾನೆ ಕುಂಟು ನೀರು ಮಂಡೆ ಚಾಂಪು. ಆಡ್ನ ಉರ್ಚಿ ಗಣತದಲ್ಲಿ ಅವು. ಏ ಕೊಡ್ತು ಕೊರ್ಪೆ ಅವೇ ಇಂದೆ. ಓ. ಇಂದು. ಒಂದು. ನಿನ್ನ ಮದುವೆ ಅಪ್ಪನ ನೀ ಗಂಟು ಮಾಡ್ತೇನಾ. ಈ ಏರು ದಾಣೆ ನಿಂಗೆ ಗೊತ್ತು ಜತ. ನಿನ್ನ ಪುದರೆಂಚಯ ಈ ಏರಿ ಅಂದ್ರೇನ ಇಲ್ಲಿ ಏರು ನಿನ್ನ ಅಮ್ಮೇರಿ ಮದಿಮೆ ಆಪನೆ ನಾನು ಪನ್ಪನ. ಕೇನ್ವರ ಇದು. ಅಂದ, ಅಂದ, ಅಂದ. ಓ ಮನ್ಮಂತ. ಏತಿ ಪೊರ್ಲುದ ಎನ್ನ ದೇವರೇ ಏತ ಪೊರ್ಲುದ ಎನ್ನ ದೇವರೇ ಈರನ್ನ ಕಂಡನೆ ಈರನ್ನ ಕಂಡನೆ ಈರನ್ನ ಕಂಡನೆ ಆ ಪುನಾರಲ ಎಂಕ ದೇವರೇ ವೀರಾ ಪುದರ್ ಎಂಚಕೆಂಡೆ ಪುದರ್ ಐಸ ಐಸಮ್ಮ. ಅಂಚ ಅತ್ತೆ. ಐಸ. ಆಹಾ. ಎಂಕ್ ಖುಷಿ ಆಯ್ನಿ. ಆ ಎನ್ನ ಪುದರ್ ಕೇನುವರ? ಎನ್ನ ಪುದರ್ ಮಾಲ್ ಮಾಲ್. ಪುದರ್ ಮಾಲ್ಗೆ, ಮಾಲ್ಗೆಲ್ಲ ಪುದರ್ ಉಂಡು ಮಾರೆ. ಎಂದು ಪುದರೇ ಮಾಲ್ಗೆ? ಅತ್ತಿ, ಅಂಚ ಅತ್ತೆ. ವಾ ಮಾಲ್? ಆ ಮುಗಿದಿಜ್ಜಿ. ಬೊಕ? ಎನ್ನ ಪುದರ್ ಮಾಲಿನಿ ಪಂದ್. ಮಾಲಿನಿಯಾ? ಆ. ವಾ ಮಾಲಿನಿ? ಪುದರ್ ಮಾಲಿನಿ. ದೇವಿ ಮಹಾತ್ಮ್ಯದ. ನಿಕ್ ಮಾಲಿನಿ ನಂದೇರು ಗೊತ್ತು ಮಾರೆ? ಮೈಸಾಸುರನ ಅಪ್ಪೆ ಮಾಲಿನಿ. ಅವ್ವೇ ಬಣ್ಣೆ ದೇವಿ ಮಹಾತ್ಮ್ಯದ ಮಾಲಿನಿಯ. ಮೈಸಾಸುರ ಅತ್ತೆ. ಬೊಕ ಬುಕ್ಕ ಮೈಸಾಸುರಿ. ಕ್ಷೇತ್ರ ಆತ್ಮದ. ಕ್ಷೇತ್ರ ಆತ್ಮ ಮೈಸಾಸುರಿ ಆತ್ಮಲ್ಲ. ಇಜ್ಜಂದ್ರೆ. ಆ ಅಂಚಿನಪುರ ಮಾಲಿನಿ ಅತ್ತು. ಬೊಕ? ಎನ್ನ ಪುದರ್ ಮಾಲಿನಿ. ಪುದರೇ ಮಾಲಿನ್ಯ. ಆ. ಬರೆನಗ ಸರ್ತ ಬರೆತಿದ್ದಾರೆ ವರ್ದ ಬರೆಯುದು. ಅಯ್ಯೋ ದೇವರೇ, ಮೇರೆಗೆ ಅರ್ಥ ಪೂಜಿ. ಪುದರ್ ಮಾಲಿನಿಗೆ. ಆಹಾ. ಬೊಕ? ಇರಗಿತ್ತೆ ಎನ್ನ ಲೆಕ್ಕ ನಿಡಗೊಂಜಿ ಪುದರ್ ಇಜ್ಜ? ಉಂಡು. ಎನ್ನ ಪುದರ್ ದಾದೆ? ಎನ್ನ ಪುದರ್ ಎಂಚಿನ? ಎನ್ನ ಪುದರ್ ಮುತ್ತಯ್ಯೆ. ಹೊತ್ತಾಯಿ. ಪೊತ್ತಾಯ್ನೇರೇನು ಎನ್ನ ಅಮ್ಮೇರೇನ? ಶಿವಯನ್. ಶಿವ ಏನತ್ತೆ, ಮುತ್ತಯ್ಯೆ. ಮುತ್ತಯ್ಯನ? ಆ. ಬಾರಿ ಪೊರ್ಲದ ಪುದರಿ. ಇರೆನ್ ತೂನಗ ಎಂಕ್ ಬೋಡು ಬೋಡು ಉಂದಾಪುಂಡಿ. ಅಯ್ಯೋ, ಇದು ಪೊಣ್ಣು ಸರಿ. ಕುಂಟು. ಕುಂಟುಂಡು ಇರೆ ಜ್ಞಾನ ಪಾಡ್ನು ಅತ್ತು. ಪಾಡ್ರತ್ಯ. ಸತ್ಯ, ಇದು ಪೊಣ್ಣು ಸರಿ ಉಂಡತಿ. ತುನೆ ವಂಚಿತಾರ ಗೊತ್ತಾಪುಜಿ. ಮತ್ತೆ? ಅರ್ಬು. ಇಪ್ಪು ಇಪ್ಪು ಇಪ್ಪು. ಇಂದೆ ಈರೆಂಕ್ ಎಂಚ ತೋಜುವರ್ ಗೊತ್ತುಂಡೆ? ಎಂಚ? ಈರ್ ಹನುಮಂತ ಲೆಕ್ಕ ತೋಜುವರಿ. ಇಪ್ಪಡಿಯ ನಿಕ್ಕದ ರಸೀದಿ ಮಲ್ಪರಜ್ಜ. ರಸೀದಿ ಮಲ್ಪೆರೆದ್ದಿ ಯಾನ್ ಎಕಡೆ ಲೆಕ್ಕ ಬಡಿಯೆ ಕೊಡವದ ಉಡು ಕಾತುಗುಳ್ಳಿಯರ ಬಂತೇನ್ ಮಣ್ಣಾಗ ಹನುಮಂತೇನೆ ಇಪ್ಪುನು ಅಲ್ಪ ಕೊಡವದ ಉಡು ಬುಕ್ಕ ಏರುಪುನು. ಆ ಅಂಚತ್ತ ಮಲ್ಲ ಪಾತೆರಡು ಪನ್ಪೆರ. ಮಲ್ಲ ಬಾತೆ ಒನ್ನ ಮನ್ಮತೆ. ಆ, ಮನ್ಮಥೆ. ಸರಿ ಮನ್ಪೆರ ಪೂಜಾ. ಪೊರ್ಲುದ. ಪನ್ನಗ ಮನ್ನಗ ಅನ್ಪರೆ ಕೊಂಟು ಕುಂಟಿ ಅಂಕ ಇಯ್ಯ ಬಾಡೋಡು ಉಂದು ಇತ್ತೆ ಒಂಜಿ ಸರಿ ಮನ್ಪೆರೆ ತಾನೆ. ಮದಿಮೆ ಅವು ಒಂದು ಸಾವು ಪುರ ಉಂಡು ಅಂತ. ಬುಕ್ಕ ಸಾವು ಹೆಚ್ಚಿನಿಕ್ ಮದಿಮೆ ಇಲ್ಲ ಇಲ್ಲ ಅಣ್ಣ, ಏನ್ ಕುಂಟು ಎನ್ನನೆ ಪಂತ ಜನಿಕ್ಲೆ ಒಂಜಿ ನಿಕ್ಲು ಮತ್ತೆ ಆತಿ ಇರ್ಲಿ ಒಂಜಿ ಆಪುಲೆಕ ತೂಲೆ. ಓ ಮನ್ಮತ, ಈರೆ ನಾನು ಮದಿಮೆ ಅಪ್ಪರ. ಮುತ್ತಯ್ಯ ಅಂಚ ಉರುಂಡ. ಇಜ್ಜ. ಎಂಜಿನ ಒಟ್ಟಾರಿ ಎಸಿ ಅನ್ಪೋನ. ಎಸಿಗಾವ? ಅಂಚೆ ಮಾತ ಮುಟ್ಟೇರ ಇಜ್ಜಿ. ಇಜ್ಜ. ಆಹಾ. ಬೊಕ ಎಂಚ ಮುಟ್ಟೋಡು? ಆ ಮದಿಮೆ ಅವ್ರದ್ದು ಪೂರ ಪೊಂಜೋಕ್ಲ ಮೇ ಮುಟ್ಟೇರ ಬಲ್ಲಿಗೆ. ಅಂದ. ಇತ್ತೇರು ತುಯೇರ ಬತ್ತಿನತೆ ನಾನು. ಅಂದ, ಅಂದ, ಅಂದ. ಇತ್ತೆ ಕೇಂಡಿಲಿ ಮಾತ್ರ ಅತೆ. ಅಂದ, ಅಂದ. ಯಾನ್ಲ ಇರೇನು ಮದಿಮೆ ಆಪೆ. ಇದೆಲ್ಲ ಮತ್ತೆ ಮದಿಮೆ ಆಕ. ಮದಿಮೆ ಆವೋಡು ನೋಡ, ಇಕ್ಕು ದುಂಬು ಕೆಲವು ಕ್ರಮ ಮಾತ ಉಂಡು. ದಾದಿ? ಎನ್ನ ಅಮ್ಮೇರ್ ಬಂತೇರು ಎಂಕಾವು ಎನ್ನ ಜಾತ ಕೊಡು ದೋಸೆ ಉಂಟುಗೆ. ದೋಸೆನೆ? ದೋಸೆ ಅವೇರ್ ಕಾಯ್ತು ದೀತೀನಿ. ಕಾಯ್ತು ದೀತೀನಿ ದೋಸೆ ನಿಂಗುಣ ದೋಸೆ ಅತ್ತಿ. ಬಕ್ಕ? ದೋಸಾ ದೋಸಾ. ಆ ದೋಸೆ ಉಂಡಾ? ದೋಸಾ ದೋಸಾ ಉಂಡುಗೆ. ದಾದಿ? ಐಕಿತ್ತೆ ಮದಿಮೆ ಆನಗ ಸುರೂಕೆನ ಮತ್ತೆ ಸೀದಾ ಮದಿಮೆ ಆಂಡ ಅವು ಒಂಜ ಕಂಡನಿ ಸೈಪುನಿಗೆ ಒಂಜ ಬುಡೆದ್ದಿ ಸೈಪು. ಏ ಅಂಚಾರ ಬಲ್ಲಿ. ಆತಾ? ಎಂಕ್ಲು ಒಟ್ಟಿಗೆ ಪುಡು ಒಟ್ಟಿಗೆ ಪೋಡು. ಐಕ್ ಬೋಡದು ಸುರೂಕ್ ಒಂಜಿ ಕಿರಿಯ ಮಲ್ಪೆರೆ ಮಂತೇರು. ಕಿರಿಯೇನಾ? ಅಂದ, ಅಂದ. ದಾದಿ ಕಿರಿಯ? ನಮ್ಮ ಮದಿಮೆ ಇತ್ತೆ ಬೋರ್ಚಿ, ನಮ್ಮ ಬರ್ಪುನ ಅಂಗಾರೆ ದಾನ್ಯ ಬುಕ್ಕದ ಶುಕ್ರವಾರ ದಾನ್ಯ ನಟ ನಟ ಮಧ್ಯಾಹ್ನಗ್ ಕುಕ್ಕದ ಮರತ ಮುದೇಲ್ರಿ ನಮ್ಮ ಮದ್ಮೆ ಆಕ. ಇಜ್ಜಿ, ಅವ್ ದೇವಸ್ಥಾನಡೆ ಮದ್ಮೆ ಆವೋಡಿ. ದೇವಸ್ಥಾನ ದೇವಸ್ಥಾನ ದೇವಸ್ಥಾನ. ಆಕ. ಅಂದೆ. ಆಕ ಆಂಡ ಐಕ್ ದುಂಬುತ್ತೆ ಮದಿಮೆಡ್ದು ದುಂಬು ನಮ್ಮ ಇತ್ತೆ ಕೆಲವು ಮದಿಮೆ ಆಯ್ಬು ಕಾಪುನ ಕೆಲವು ಕ್ರಮಕ್ಕಳು ಮತ್ತೆ ಸುರುಟಾವುಡು. ಅವು ದಾಯ ಗಂಚ? ದೋಸೋಗು. ದೋಸೋಗು ದೋಸೋಗು. ದೋಸೆ ಲಂಚ ಮಾತ ಉಂಡ. ಆ. ಅವು ಮಾತ ಇಪ್ಪಡೆ. ಇತ್ತೆ ನಮ್ಮ ಮದಿಮೆ ಆಯ್ಬಕ್ಕ ಸುರುಕು ದಾದ ಮಲ್ಪೆರುಂಡಿ. ಆತ ಯಾಲ್ನ ಮದಿಮೆದ ಅರ್ಬು ಗುಟ್ನತ್ತೆ ಮದಿಮೆ ಆಯ್ಬು ಕೆಂಚಿನ ನಿಂಗೆ ಗೊತ್ತುಂಡ ಉಂಟು ಬರ್ತೆ ಬರ್ತೆ. ಬೇಗ ಬಲ್ಲೆ. ಮದಿಮೆ ಅದು ಸುರುಕು ನಮ್ಮ ಇಂಜಿನ್ ಅಲ್ಪ ಮುಖ್ಯನೊಂದುಲ್ಲ ಈರ್ ಮದಿಮೆ అయిన ಸುರುತಾಂಡ ಆಯ್ತಾ ಅಂತಿದ್ದಾರೆ. ಸುರು ಮದ್ಮೆ ಮದ್ಮಲ ದಿಪ್ಪನ ಬರ್ಪುಂಡು ಐದು ಕಾಕಳಿನ ರಂಗಸ್ಥಳಗಳು ತಂದು. ರಂಗಸ್ಥಳ ಮತ್ತೆ ಇಪ್ಪಾಡು ಮದಿಮೆ ಆಯ್ಬುಕ್ಕ ಕೆಣ್ಣಿ. ಅಂದೆ. ಮದಿಮೆ ಆಯ್ಬುಕ್ಕ ಬರ್ನಿ ಬುಕ್ಕದ ಎಂಕ್ಲೆಗ್ ಸುರುತದ ಬುಕ್ಕದ. ಸೂ ಸೂಬಣ್ಣ ಕುರ್ಚ. ಸೂ ಮಾತ ಬೊರ್ಚಿ ಸೂ ಬುಕ್ಕ ಆಡ್ಗ ಬುಕ್ಕ ಮನದಲ್ಲಿ. ಐದು ಬೊಕ್ಕ ಬಯ್ಯನ ಗುಂಡತ್ತ. ಪಯ್ಯಾನ ಕಾಪಣ್ಣೆ. ಎಂಕುಂಡತ್ತ ಮದಿಮಾಯ ಮದಿಮಾಳುಂಡತ್ತ ಗಾಡಿ ಕುಂಡತ್ತ ಎಂಕುಲು ಪೂರ ಪೋನ ಗುಂಡತ್ತ ಎప్పుడు ಇಲ್ಲಾಡು ಪೋದುಂಡತ್ತ ಪೋದುಂಡತ್ತ ಒಣ ಸಾಧಾರಣ ಗುಂಡತ್ತ ಎಂಕುಲು ಪೂರ ಉಂಡತ್ತ ಅವು ಪೂರ ಆದಾನ ಗುಂಡತ್ತ ಆದಾನ ಗುಂಡತ್ತ ಗಂಟೆ ಒಂಜೇ ಮುಕ್ಕಾಲ ಆತಂದು. ರಾತ್ರಿ. ಆತು ಬಡ್ತನಾಗ ದನಿಕಲು ದನಿಕಲ್ನ ಕರೆ ಬತ್ತಂದು. ದನಿಕುಲೇ ತೆರೆ ಬತ್ತನ? ಕರೆ ಕರೆ. ದನ. ಜನ ಬತ್ತನೆ ಆಟದ ಜನ ಹೆಚ್ಚಿಗೆ ಈ ಆಟದಲ್ಲಿ ಬರೋಡಿಗೆ ಅಂತ. ಇರ್ನ ಜೆನ್ ಚೆಂಡೆ ಧರ್ಮಗು ಪರಿತ್ತು ಮಾಡಿ ಏನು ಬೇರೆ ಪಣೊಂದು ಮೊಣ್ಣಗ ಬೇರೆ ಎಂಚಿನ ಸಾಧನೆ ಮಲ್ತೇರ ಅಂದ್ ದಾಲಜ್ಜಿ ಒಂಜೆ ಮುಕ್ಕಾಲಾತನೆ ದನಿಕುಲೆಗ್ ತೆರೆ ಬತ್ತಿನ. ಗೊತ್ತಂಡ ಗೊತ್ತಂಡ. ಇಜೆ ಉಂತು ಉಂತಲ್ಪ ಈರಿನ ಆಟೋಗೆ ಹೋಯರ್ ಬೋಲ್ ತೋಟದಾಯ್ತ ಅಂತಾರ ಮದಿಮೆದಾನಿ ಸುರುಕು ಈರ್ಲ ಆಟೋಗೆ ಹೋಯ್ನ ಈರ್ದಾನೆ ಅಂತಾರೆ ಚಿಕ್ಕೆ. ಅನ್ನ. ನಿಕ್ಲು ಎಂಕುಲು ಮೂಜನ ಒಂಜೇ ಗಾಡಿ ಬೋತು. ನಿಕ್ಲು ಒಂಜೇ ದಿನ ಮದಿಮೆ ಆತನ್ನ. ಅಂಚತ್ತಿಯ ಆರ್ನ ಗಾಡಿ ಎಂಕುಲು ಪೋಪಣ ಎರಡು ಜನ ಸೇರ. ಓ ಅಂಚ. ಈರ್ನ ಮದಿಮೆದಾನಿ ಅಕ್ಲೆ ಕಾರ್ಯಕ್ರಮ ಅತ್ತನ, ಅಕ್ಕಲ್ನ ಮದಿಮೆದಾನಿ ಈರೇ ಕಾರ್ಯಕ್ರಮ ಅತ್ತನ. ಯಾಲ್ನ ಆಟೋಗೆ ಹೋಗ್ತಾನೆ ನೋಡ. ಅಂಚೆ ಅಂಚೆ ಮಣ್ಣು ಒತ್ತೊಂಜಲ್ಲ. ಆತ ಅಂಜಿನ ಸಂಸಾರ. ಎಂಚ? ಸಂಸಾರ. ಸೆನ್ಸರ್. ಅಂಚ ಸೆನ್ಸಾರ್ ಮಾಲ್ಪೆ ಪನ್ನೋಡ. ಏಯ್, ಒಟ್ಟಾರೆ ನಮ್ಮ ಮದುವೆ ಆಯ್ತು ಸಂಸಾರ ಮಾಡ್ತದ ಬನ್ನಿ. ಇಂದ ಇಡೆಯಲ್ಲ. ಓ. ಗೊತ್ತಾನಿತ್ತ? ಹಾ. ನಮ್ಮ ಮದಿಮೆ ಅದು ಸುರುಟು ಅಮಸರ ಮಲ್ಪೆ. ಏ. ಈಯಿಂದ ಈ ಮದುವೆ ಅಲ್ಲ ಬಕ್ಕದೆ ಅಂತುವನೆ. ಎಂಚ? ಬಕ್ಕದೆ ಅಂತುವನಿ. ಬೋರ್ಚಣ್ಣ ಅಪಗಂಡ ಯಾಂದೆ ಕರ್ಮೋಗು ಮದಿಮೆ ಅಪುನ ಬುಕ್ಕದ. ನಿಕ್ ಇರ್ಕು ಓಲ ಪಂಡಳ ಬರ್ಪುಜಿ. ಅಮಸರತೆ. ಅಮಸರತ್ತೆ ಸಂಸಾರ. ಸಂಸಾರ. ಆ, ಸಂಸಾರ ಮಲ್ಪೆರೆನಾ? ಸಂಸಾರ ಮಲ್ಪೆ. ಮೊಗಲ್ ಮಾತೆ ಎಂಜಿನ ಮಲ್ತೇರ ಐನಿ ಯಾಲ್ನ ಮಲ್ಪೆ. ಅತ್ತಿ. ಓ. ಇತ್ತೆ ನಮ್ಮ ಮದಿಮೆ ಬೇಕಾ ಮೊದಲೇ ರಾತ್ರಿ ಉಂಡತ್ತಿ. ನಂಗೆ ಮುದ್ದಲ ರಾತ್ರಿ ಬೋಡ್ಚಿ, ನಂಗೆ ಏಮೆ ರಾತ್ರಿ. ಹೌದಾ ಹೇಗೆ? ಕುಲ್ಲೆ ಮುಟ್ಟ ಪರಡೋ ಒಂದು ಕುಲ್ಲು. ಅವು ಅಂಚೆ ಅತ್ತು. ಮುದಲ ರಾತ್ರಿ ಹತ್ತು. ಹಾ. ಸುರುತ ರಾತ್ರಿ. ಹಾ, ಪ್ರಥಮ. ಪ್ರಥಮ ರಾತ್ರಿ. ಪ್ರಥಮ ರಾತ್ರಿ. ಪ್ರಥಮ. ಮೊದಲ ರಾತ್ರಿ. ಮೊದಲ ರಾತ್ರಿ ಅವು ಮದಿಮೆ ಹಿಡಿದು ಬುಕ್ಕತ್ತ ಇನ್ನೇನು ಪನ್ನೀರ ಬತ್ತೇನೆ. ಕಿರಿಯ ಉಂಡತ್ತ ಇತ್ತೆ ನಮ್ಮ ಮದಿಮೆ ಹಿಡಿದು ಬುಕ್ಕ ಮಲ್ಪುನಂಚಿನ ಮೊದಲ ರಾತ್ರಿ ಮಾತ ಇತ್ತೇನಿ ಸುರುಕೇನಿ. ಹೌದಾ ಆಯಗ ಅಂಚು ಅಂಚೆ ಮಾತ ಆಪುಂಡ. ಗೊತ್ತುನ ಮೊದಲ ರಾತ್ರಿ ಮಂಡ ಗೊತ್ತುನ? ಆ ಪನ್ಪುನೆ ನಾನು ಕೇಂದಿತ್ತೆ. ಅಂದ, ಅಂಚನೆ. ಯಾ ನಾಟಕ ಪೋದಿತ್ತೆ, ಐಟ್ಲ ಮಾತ ತೋಜಾಯರು. ನಾಟಕ ತಲ್ಪ ಮೊದಲ ರಾತ್ರಿ. ಆನಗ್ಲ ಪುಣ್ಣಗ ಮದ್ಮೆ ಆದಿತ್ತಿಂಡಿ. ಈ ನಾಟಕ ದಕ್ಲು ಆಟ ದಕ್ಲು ಮತ್ತೆ ಇಂಚಿನ ಮಲ್ಪು ಪನ್ನೀರ. ದಾಯಿಗ್? ಮೊದಲ ರಾತ್ರಿ ನಾಟಕ ಕೊಡ್ತು. ಹಾ, ತೋಜಾದಿತ್ತೀರು. ಓಡೆ ಮುಟ್ಟ. ದೃಶ್ಯ. ಓಡಿ ಮುಟ್ಟ. ಪೂರ ಇತ್ತೆ ಪೇರು ಪತ್ತಂಬರ್ ಪುನ ಅವ್ ದ್ರಾಕ್ಷಿ ತಿನ್ಪುನ. ದ್ರಾಕ್ಷ ದ್ರಾಕ್ಷಿ. ದ್ರಾಕ್ಷ. ದ್ರಾಕ್ಷಿ. ದ್ರಾಕ್ಷಿ ತಿನ್ಪುನ. ಜಾಸ್ತಿ ತಿನ್ಪುನತ್ತು ದ್ರಾಕ್ಷಿ. ದ್ರಾಕ್ಷಿ ತಿನ್ಪುನ ಅವ್ ಪೂರ ತೋಜಾಯಿರಿ. ಒಂತೆ ಪೊರ್ತು ಪೂರ ತೋಜಾಯಿರಿ, ಒಂತೆ ಪೊರ್ತನ ಪೂರ ಕತ್ತಲೆನೆ ಅಂಡಿ. ಅಮಾಸೆ ಅವು ಅಮಾಸೆ ತಾನೆ ಅದು ಪೋಡು. ಅಮಾಸೆ ತಾನೆ ಅದು. ಹಾ, ಅಕಲ ಕೋನೆನೆ ಕತ್ತಲೆ ಅಂಡ್. ಹಾ, ಹಾ. ಬೊಕ್ಕ ದಾದಾತುನೊಂದು ಗೊತ್ತೇ ಐಕ್ಯ ನೀರಡ ಕೇನ್ಗ ಬಂದು ಬತ್ತೀನಿ. ಐಕ್ ಬುಕ್ಕ ದಾದಾತನ ಎಂಡೆಂಚಿನ ಕೆಣ್ಣೆ. ಅತ್ತಿ. ನಾಟಕದ ದನಿ ಕುಳ್ಳು ಬದುಕೆ. ಆಂಡ ಕೆಣ್ಣು ಪೆಟ್ಟು ಪಾಡುಜೀರಾ? ಅದು ಗೊತ್ತು. ಇತ್ತೆ ಮದ್ಮೆ ಆಂಡತೆ. ಇಂದ ನಿಕ್ಕ ಮಾತ ಓ ಮಂಡೆ ಚಲ ಬುಡ್ಚಿ ಯಾನ್ ಬತ್ತಿದೇನಾ? ಯಾನ್ ನಿನ್ನ ಮದಿಮೆ ಆಪೇನಾ? ಆಪರ. ಮದಿಮೆ ಅವ್ರು ದುಂಬು ಎಂಚಿನ ಮಾತ ಆಪುಂಡು ಐನ ಮಾತ ಇತ್ತೆ ನಮ್ಮನೆ ಒಟ್ಟುಗು ಕುಲೊಂದು. ಇತ್ತೆ ಇತ್ತೆ ಅವು ಬೊಡ್ಚಿ, ಎಂಕ್ ಮದಿಮೆ ಆಯ್ಬೇಕ ಕಂಡ ನೀರು ಬುಡೋದಿ ನೀರು ಪಂಡ್ಲೆ, ಬೇಗ ಪಂಡ್ಲೆ. ಕಂಡಾನಿ ಯಾನ್ ಮಾರ ಇದೆ. ಮದಿಮೆ ಆಯ್ಬುಕ್ಕ ಯಾನ್ ಕಂಡಾನಿ ಬಿಡೇದಿ. ಅವು ದಿನಾಲ ಈರೇನಾ? ಇಂಚ ಮಲ್ಪುಗ. ದಾದೆ? ಒಂಜು ವಾರ ಈ ಕಂಡಾನಿ, ಒಂಜು ವಾರ ಯಾನ್ ಕಂಡಾನಿ. ಅಂಚನ ಅಪಗ ನಂಚನ ಮಲ್ಪುಗ. ಈ ಒಂಜು ವಾರ ರಾತ್ರಿ ಬೇಲೆ, ಒಂಜು ವಾರ ಪಗೆಲ್ ಬೇಲೆ ಬೋಪೇರೆ ತಕಲ್ಲೆ ಕಂಡ. ಆವ್. ಒಂಜು ವಾರ ಈ ಕಂಡಾನಿ, ಒಂಜು ವಾರ ಯಾನ್ ಕಂಡ. ಒಂಜು ವಾರ ಈರ್ ಪಂಡ್ಲಕ್ಕೆ ಯಾನ್ ಕೇನುವೆ, ಒಂಜು ವಾರ ಯಾನ್ ಪಂಡ್ಲಕ್ಕೆ ಈರ್ ಕೇನೋಡು. ಆವು. ಅವೇ. ಆವು, ಆವು. ಅಪಗಂಡ ಇತ್ತೆ ಸುರುಕು ನಮ್ಮ ಬತ್ ಬರ್ ಇದೆ. ಕುಲ್ಲಿನ? ಅಯ್ಯೋ, ಸೀಸಿ ಸೀಸಿ ಸೀಸಿ. ಇದೇನೆ? ಕಾತೊಂದು ಉಳ್ಳೇರು ಕೆಲವು ಜನ ಯಾನ್ ಓಳು ತಿಕ್ಕು ಅಂದು. ದೈ. ಅಲ್ಲಿ ಸುರುಟೆ ಪನ್ನಟ ಸೀಸಿ ಉಂಡುಗೆ ಸೀಸಿ. ಆ. ಸತ್ಯ. ಸೀಸಿ. ಸೀಸಿ. ಚೀಚಿ ಬಂಡಿನಿ. ಈ ಎಸಿಗೆ ಮಲ್ತಂದಂದು. ಚೀಚಿ ಏಸಿಗೆ ಎಂಜಿನ ಮಲ್ಪುನೆ ಚೀಚಿ ಅತ್ತು ಚೀಚಿ ಬಣ್ಣ ನಾನು ಸೀಸಿ ಬಣ್ಣಗ ಓಳು ಉಂಡು ಒಂದು ಬಲ ದಲಾಪಿ ಬಲ. ದಲಾಪಿಜ? ಅಂದೆ ಈ ಇಲ್ಲ ಕಾರಣ ಕುಲ್ಲೋಡೆ. ಇಂಚಿನ ಅಡಿಯ. ಎಂಚಿನ ಅಡಿಯ ಕಾರ್ ರೋಲ್ ಬತ್ತದ ಕುಲ್ಲುನು ಮಾರಾಜಿ. ಒಬ್ಬ ದಾದಂಡಿ. ನನ್ನ ಕಾರ್ ಬಲಿ ನನ್ನ ಮೊದಲ ರಾತ್ರಿ ಎಂಚ ನಮ್ಮ ಮೊದಲ ರಾತ್ರಿ ನಮ್ಮ ಕಾರ್ಡ್ ಮಲ್ಪುನ. ಯಪ್ಪ ಮತ್ತೆ ಕಾರ್ ನಂಚ ಕಾರ್ ಸರಿತಿನ ಮದಿಮೆ ಆಪುಂಡ ಬಾಸೆಗೆಟ್ನಾಲಿ. ಅಪಗಣ ಎನ್ನನ್ ದೆರ್ಪುಲತ್ತೆ. ದೇರ್ಪೇರ್ದಲ್ಲ ದಿಲಾಕೊಂದ್ ಬಲ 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 ಅಂದೆ ನಮ್ಮ ಮತ್ತೆ ಮದಿಮೆ ಆಪುಂಡತ್ತ. ಅಂದೆ. ಸುರುಕು ನೀನು ಮಾತ ದೆಪ್ಪು. ಅವೇನ್ ಮಾತ ದೆಪ್ಪುಡ. ಚಳಿ ಚಳಿಯ ಪುಂಡು ಬಲ್ಲ ಬಲ್ಲಯ. ಬೊರ್ಚಿ ಅವು ಬೊರ್ಚಿ. ಚಳಿ ಚಳಿಯ ಪುಂಡು ಬಲ್ಲ ಬಲ್ಲಯ. ಅವು ಬೊರ್ಚಿ. ತಿಳಿ ತಿಳಿ ಕಣ್ಣದ ಪಿಳಿ ಚಂಡಿ ಓಹೋ ಬಲಬಾ ಕ್ಯಾರಿಡ್ ಕೂಳುಗಯ ಬಲಬಾ ಕ್ಯಾರಿಡ್ ಕೂಳುಗಯ ಬಲ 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 ಚಳಿ ಚಳಿಯ ಪುಂಡು ಬಲ್ಲ ಬಲ್ಲಯ ಬಿಳಿ ಬಿಳಿ ಕಣ್ಣದ ಎನ್ನ ದೆತ್ತದ? ಯಾನ್ ಇತ್ತೆ ಇರ್ನ ದೆಪ್ಪುಡ? ಎನ್ನ ದೆತ್ತದಾಂಡ್? ಇತ್ತೆ ನಾನ ಇರ್ನ ದೆಪ್ಪೆರೆ. ಬಲೆ ಬಲಯ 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 ಬಲಬಾ ಕ್ಯಾರಿಡ್ ಕುಳ್ಳುಗಯ ಇತ್ತಿನ ಕುಂಟುನು ಮಾಪುಲಯ ಬಲ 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 ದೆಪ್ಪು ಚೂರು ಅಡ್ಡ ಮುರಿ ಬತ್ತಲೆಕ್ಕ ಬರ್ಪುಂಡು. ಜಿ. ಇಂದು ಪೊಣ್ಣು ಸರಿ ಇಜ್ಜ. ಪೊಣ್ಣು ಸರಿ ಉಂಡು ಬಲ ಸರಿ ಉಂಡ ಸರಿ ಉಂಡು ಮೊದಲಾತ್ರಿ ಬೋಡತ ಬಲ ಅವ್ನು ದೆಪ್ಪು. ಅವು ಎನ್ನವು తెలిపువలే ಅವು ಎನ್ನವು ದೆಪ್ಪು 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 ಕೊರುಯ ಕೊರು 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 ಬೇಗ ಕೊರುಯ ಬೇಗ ಕೊರು. ಎನ್ನವು ಅವು ಎನ್ನವು ಅವು ಎನ್ನವು ಅವು ಎನ್ನವು ಇಜ್ಜಿ, ಅವು ಎನ್ನವು ಅವೆಲ್ಲ ಅವೆಲ್ಲ ಬಲ ಬಲ ಕೊರು. ಬಲ ಬಲ ದೊಂಕೊಲೆ ಹಾಕೊಲೆ ತೊರ್ಕೊಲೆ ದೊಂಕೊಲೆ ದೊಂಕೊಲೆ ಆಮೇಲೆ ಒಳ್ಳೆ ಆಮೇಲೆ ಒಳ್ಳೆ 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 ಕಾಪುಲೆ ಅಣ್ಣ ಅಪ್ಪ ಅಣ್ಣ ಅಯ್ಯೋ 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 ದೇವ್ರೇ. ಅಣ್ಣ ಆಮೇಲೆ ಲಕ್ಕಲ ಆಮೇಲೆ ಆಯ್ನ ನಾನು ಬುಕ್ಕುಜಿ ಆಯ್ನ ಅಪ್ಪ, ಅಯ್ಯೋ ಆಮೇಲೆ ಅಣ್ಣ ದೇವ್ರೇ. ಆಮೇಲೆ ಆಯ್ನ ಬುಕ್ಕುಜಿ ನಾನು ಪಿಲಿಚಂಡಿ ಅಪ್ಪೆ ಪಿಲಿಚಂಡಿ ಪಿಲಿಚಂಡಿ ಆತನ ತಾನೆ ಪಿಲಿಕ್ ಅಯ್ಯೋ, ಅಯ್ಯೋ. ಹೊಡೆವತ್ತಂಡ್ರೆ ಸನ್ನಿ ಅಯ್ಯೋ ದೇವ್ರೇ. ಅಯ್ಯೋ ಮರಲ ಪೋ ಅಲ್ಪ ಅಯ್ಯೋ ಅಣ್ಣ ಸ್ವಲ್ಪ ಚಳಿ ಚಳಿಯ ಅಲ್ಲಿ ಹಾಕುಡ ಆಮೇಲೆ ಅಯ್ಯೋ ಅಣ್ಣ ಅಣ್ಣ ಹೆಚ್ಚಿನ ಚಳಿ ಅಪ್ಪನ ವರ್ಷದ ಸಂತಾನಜ್ಜಿ ಚಳಿ ಹಾಕೊಂಡಿದೆ ಅಯ್ಯೋ ಅಣ್ಣ ಹೆಚ್ಚಿನ ಅಣ್ಣ ಒಂಜಿ ಇಲ್ಲಡೆ ಬತ್ತನಕಲು ಎಂಚಿನ ಉಪದ್ರ ಅಣ್ಣ. ಓಕೆ ಹೋಯ್ಲೆ ಅಣ್ಣ ಅಯ್ಯೋ ಅಯ್ಯೋ ಎನ್ನವು ಎನ್ನವು ಒಂಜಿ ಬುದ್ಧೋರ್ನೆ ಕೊರ್ಲೆ. ಅಯ್ಯೋ ಅಯ್ಯೋ ಅವೆನ್ನವು ಅವಳ ಎನ್ನವು ಅವಳ ಎನ್ನವು ಎನ್ನ ಉಂಡು ಎನ್ನ ಹಾ ಉಂದು ಅಣ್ಣ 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 ಈರೆ ನಮ್ಮಿರು ಹೊರ ಪಲ್ಲೆಣ್ಣ ಎನ್ನ ಕುಂಟು ಬಿಚ್ಚಾರನ ಜಾಗೃತೆ ಮರಲೇರೆ ಫೈರ್ಲೈ ಫಲೈ ಅಯ್ಯೋ ಅಯ್ಯೋ ಅಣ್ಣ ಓ ದೇವರೇ ಇಂತ ಕುಜಲ್ದೆ ಪೇರ ಕುಲ್ಲಕ ತೊಜ್ಜ ಬಲ ಉತ್ತರೆ ಇದು ಬಾಕ್ಯಾಟ್ ನಾಯ್ತೆ ಕುಳ್ಳುನಿ ಉಂತಲಿ ಬಾಕ್ಯಾಟ್ ಏರ್ನ ದೂಪೆಣ್ಣೊಂದು ಕುಳ್ಳುನಿ ಅಣ್ಣ ಉಂತಲಿ ಬೇರೆ ಎನ್ನ ಕುಂಟು ಪೂರ ಗಿದ್ದುತ್ತದೆ ರೀ ಮಂಡ ಸಮಾಜ ಅಂದನ್ನ ಈರೇಗ ಭಾಷಂಡ ಇರೇಗ ದಾನೆ ಬತ್ತ ನೀರು ಆ? ಆ ಪೊಣ್ಣು ಒರ್ತಿಯಪ್ಪನಾಗ ಇಲ್ಲದೊಳಗೆ ಬರ್ರಿ ಏರ್ ಬಂತೀನಿ ಅಣ್ಣ ಏರ್ ಬಂತೀನಿ ಅಣ್ಣ ಈರ್ ದೇವೇರಣ್ಣ ಎಲ್ಲಿಯ ದೇವೇರ್? ಈರಣ್ಣ ದೇವೇರ ಲಕ್ಕ ಮಿತ್ತ ನೋ ಪರ್ಚಿ ನೋ ಪರ್ಚಿ ಯಾಕಂದ್ರೆ ಕೈ ಅಂಗಿದ ಅಂಗಿದೊಲ್ಲ ಈ ಕೈ ವಾಡ ಅಣ್ಣ ಈರಣ್ಣ ದೇವೇರಣ್ಣ ಅಲ್ಲಿ ದೇವೇರತ್ತೆ ಅಲ್ಲಿ ಭೂತ ಏರಿ ಅಣ್ಣಿ ನಾನು ಇಲ್ಲಂತ ಉಳಾಯಿ ಪಕ್ಕನೆ ಬಂತಾನೆ ಒರ್ತಿ ಪೊಣ್ಣು ಅವಳ ಹುಷಾರಿಜ್ಜನ್ನ ಪೊಣ್ಣು ಇಪ್ಪುನಾಗ ಆ ಪೊಣ್ಣನ್ನು ವೈಪಾರ ಬಿದ್ದಾರ್ದತ್ತ ಅಣ್ಣ ಫೋನ್ ಉಂಡು ಆ? ಫೋನ್ ಫೋನು ಚಳಿ ಚಳಿ ಈ ಜನ ಏರ್ ಬಂತೀರಿ ಮಾರ್ರೆ ಅಪ್ಪಗ ಅಪ್ಪಗ ಪದ ಪಾಪ ಮಂಡ ಸಮಾಜನ್ನ ಪೊಣ್ಣೊಂದು ಗೊತ್ತಿತ್ತದು ಅಲ್ಲ ಮೇಯ್ತ ಮಿತ್ತ ಕೈ ಮಾಡ್ಕೋತ ಬಲ ಬಾಕ್ಯಾರಡು ಕುಳ್ಳುಗೈ ಬಾಕ್ಯಾರ್ರಿ ನೀನ ಬಂದ್ಬಿಡು ಬಲೆ ಬಾರಿಡು ಕುಳ್ಳುಗ ಬಾರಿಡು ಬಾರಿ ಜತ್ತೆ ಬಾಕ್ಯಾರ್ರಿ ಕುಳ್ಳುಗಾದ ಬಾಕಿ ಅಯ್ಯೋ ಏರ್ ಬರ್ರ ಪನ್ನೇರು ಅಣ್ಣ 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 ಏನ್ ಕೊಂಚ ಮಾನ ಮುಚ್ಚ ಮಾನ ಮಾನ ನಿನ್ನಾನು ಇತ್ತನ್ನೆಲ್ಲ ತಂದು ಬೋದು ಪಂಚಾಯತಿಗೆ ಸ್ವಲ್ಪ ಉಂಟಾರು ಅಣ್ಣ ದನಿಕುలంట ಮಾತಾಡಿ ಮಾತಾಡಿ ಏನು ಅಂತ ಸೌಖ್ಯ ಮಾರ ಇಲ್ಲದಲ್ಲ ಈ ಕಲ್ವೇರಿಯ ಚಳಿ ಚಳಿ ಕಲ್ವೆ ಮಾರ ಏನು ಬರ್ಪುಣ ಒಂಜಿ ಒಂಜಿ ಚೂರು ತಡ ಯಾಲ ಕಲ್ವಿ ಏರಿಂತು ಪುಡಿ ಬಿಟ್ಟೆ. ಚಳಿ ಚಳಿ. ಛೆ, ಈ ಜನ ಏರ್ ಬಂತಾರೆ ಮಾರ ಪಿರವ್ರದ್ದು ಚಳಿ ಚಳಿ ಅಪ್ಪಗ ಅಪ್ಪಗಪ್ಪ ನೋಡುದು. ನೆತ್ತವಲ್ಲ ಬತ್ತಿಯೋಕ ಚಳಿ ಆಪುಣ. ಅಮ್ಮೇರೆ ಅಮ್ಮೇರೆ ಯಾನಿ ಯಾನ್ ಅಮ್ಮೇರೆ ಮುತ್ತಯ್ಯೆ. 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 ಯಾನಿ ಶಿವಯ್ಯ ಎಂದು ಪುಣ್ಯ ಅಜ್ಜಿ ಚಾಪ್ ಬರಿ ಗೊತ್ತು. ಏರಿ ಅವು ಅಣ್ಣ, ಈರ್ ದೇವರಣ್ಣ. ಏರು? ಈರಾಯಿನಿಟ್ ಎನ್ನ ನಾನು ಮಗೆ. ದೇವರತ್ತೆ ಅಣ್ಣ ಅರಮನಿ. ಅಣ್ಣ. ಒಂದಿರಗೆ. ಏರು? ಏರು? ಎನ್ನ ಮಗೆ. ನಿಕ್ಲಗ ಅಮ್ಮೆ ಮಗ. ತೂದು ನಾಡ್ದು ಆ ಇಲ್ಲ ಪೊನ್ನುಲೇನ ಆಲ್ ಮಲ್ಪುಣ ನೆಕ್ಕೆ ಬಿದ್ದಾರ್ದಣ್ಣ. ಬರಿ ಕೂತು. ಈ ಅವೇ ಏನೇನ ಕಂತದ ಕಂತದ ಕಂತದನ್ನು ಬಣ್ಣವಂತ. ಕಂತದ ಒತ್ತು. ಬೊಕ? ಒಂದು ತತ್ತದ ತತ್ತದ ವಿಷಯ ತತ್ತದಲ್ಲಿ. ಏನಿನ ತತ್ತನ? ಆ ಎನ್ನ ಮಗಂದ. ಎನ್ನಲ್ಲಿ ಕೊಂಡು ಬೇರುದಯ ಉಂದಾಟಂತೆ ಕುಂಟುಗಳು. ಬೇರೆದಾಗ ಪೊಂಜೋಕುಲು ಒಂಜೆ ಒಂಜಿ ಒಂಜೊಂಜಿ ಪೊಣ್ಣು ಜೋಕುಲು ಇಪ್ಪುನಂಚಿತ್ನ ಇಲ್ಲಲ್ಲ ಎಂಚಿನ ಬೇಲೆ. ವಿಷಯ. ನಿಕ್ಲೆ ಬೇರೆದಾಕುಲು ನನ್ನ ನಿಕಲು ಸಂತೆ. ಆ ಪೊಣ್ಣು ಸರಿ ಇಜ್ಜೆ ಅಮ್ಮೆ. ಈ ಸರಿ ಇಲ್ಲನ, ಈ ಸರಿ ಇಲ್ಲ ನಮ್ಮ ಮರ್ಲ. ಯಾನು ಸರಿ ಇಲ್ಲ ಅಮ್ಮ, ಯಾನು ಸರಿ ಇಲ್ಲ. ಈ ಸರಿ ಇಲ್ಲನೆ. ಐಕು. ಈ ಈ ಪೊಣ್ಣು ಸರಿ ಇಜ್ಜಿನ್ ನೆಂಜಿದು ಆ ಪೊಣ್ಣನ ಮಾನದೆಪ್ಪರ ಬಿದ್ದಾರ್ದ ತಮ್ಮ. ಅಣ್ಣ ಅಣ್ಣ ಅಣ್ಣ, ಪೊಣ್ಣಾಗ ಎನ್ನ ಮೋನೆ ಸುತ್ತತ್ತು ತೂಲೆ ಜಿ. ಅಣ್ಣ, ಎನ್ನ ಮೋನೆ ತೂಲೆ. ನಿನ್ನ ಮೋನೆ ನೆಂಚಿ ಸಾವುನ್ ತೂಪುಣ ಮಾರೆ. ನಮ್ಮ ದುಂಬು ಒಟ್ಟಿಗೂ ಬೆನು ಇತ್ರ. ಒಟ್ಟಿಗೆ ಬೇನೊಂದಿತ್ತಂದು. ಅವು ಪೆಟ್ಟು ಕಮ್ಮಿ ಪೊಣ್ಣಿಗೆ ಸುತ್ತುವತ್ತು ಜೈಕ್. ಏರನ್? ಅವೇ ಪೊಣ್ಣೆ ನಾನು ಲೆತ್ತೀನಿ ಯಾನ್ ಎಣ್ಣಾತೆಗೆ ಪೋಂದಿತ್ತೆ ಅವು ಪೊಣ್ಣೆ ಬಾಕಿ ಅರ್ಧ ಕುಲ್ಲ ಕಾಣೆ ಯಾನ್ ಅಂಚ ಪಿದಾದೆ. ಚಳಿ ಚಳಿ. ಬೇರೆ ಇಪ್ಪಿದಾಯಿ ಉಳ್ಳಲೆ ತಿರುಗು ಅರೆ ಉಳಾಯಿ ಉಳ್ಳ ಚಳಿ ಅಪ್ಪನ ಕಂಡ. ಅವು ಎನ್ನ ಮಗಲ್ ಮಾಲಿನಿಂದ ಪುದರ್. ಅಂಡ. ಅಲೆಗೊಂಚೂರು ಲೋಕದ ಜ್ಞಾನ ಒಂಚೂರು ಕಮ್ಮಿ ಕಮ್ಮಿ ನನ್ನೆಲ್ಲ ಹೆಚ್ಚ ಪನೋಡ ಅಲೆಗೆ ಮೋಕೆ ಹೆಚ್ಚಾತನು ಬುದ್ಧಿ ಬುಲೆದನ ಒಂಚೂರು ಕಮ್ಮಿ. ಓ, ಮರ್ಲೇದ್ಯಾ? ಮರ್ಲೇದಿ. ಏನೊಂದು ಮುಟ್ಟಿದಾಗುತ್ತೆ ಬರಿ ಕುಂತು. ಹಾಲು ಮರ್ಲೇದಿ ಈ ಬಾರಿ ಸರಿ ಇಲ್ಲ ನಮ್ಮ ಮಗ್ಗ. ಆಯ್ಲ ಮರ್ಲಿ ಅಂಡತ್ತ. ಅಮ್ಮೇಲೆ ಒಂಚೂರು ಅಂಚ ಅಂಚನೆ. ನಾನು ಇಪ್ಪಚ್ಚಿ ಇಲ್ಲ. ಅತ್ಯ ಇಂಚಿ ಬಲ ಈ ನಿನ್ನ ಮಗ. ಇಂಚಿ ಪಾತೆ ಇರ್ನ. ನೀ ಆಡ ಮಾತಾಡ. ತುಮಾರೇ ಓ. ಬಲ ಇಡಿ. இந்த ஈர்ன இல்லு. என்ன இல்லு? ஈರು பண்ணவே நியாய. ಅಂಡ್ ಯಾನ್ ಪನ್ಪಿನ ಒಂಚೂರು ಬರಿ ಕೂತದೆ ಬರಿ ಕೂತ ಹಂಗೆ ಬಿಡ ಬಂತ. ಪಣ್ಣು ಬೇಕ ಪಣ್ಣು ಪಣ್ಣು ಬೇಕ. ಬೇಗ. ಎಂಕಲ್ ತಾನೆ ಪುರ್ಸೊತ್ತಿದ್ದ. ಎನ್ನ ಎನ್ನ ಮಗೆ ಮಲ್ತನ ಸರ್ವತಾ ತಪ್ಪು ಯಾನೈಕ್ ಕ್ಷಮೆಗೆ ಎಣ್ಣೆ ದಯನಂಡೆ ಯಾನೊಂಜಿ ಎನ್ನಲೆ ಕೊನೆ ಬೇರೋದ ಯಾಪೆ ಎನ್ನ ಒಂಜಿ ಮೂಂಜಿ ಮುಕ್ಕಾಲ್ ಮಲ್ಪ ತೆರಿದು ಬಿಡ್ತು ನಾನು ಅಂಡ ಇಂಚ ಆಪೆಂದು ಗೊತ್ತುಜ್ಜಿ ಆಂಜೋಕಲೆ ಆಡಿ ಪೊಂಜೋಕಲೆ ಆಡನ್ನ ಪ್ರಾಯವಣ್ಣಾಗ ಮದಿಮೆ ಮಲ್ತು ಕೊರೋಡು ಇಜ್ಜಿನ ಇಂಚಿನನೇ ಆಪುಣೆ ಅಗರ್ಲ ಆಯ್ಪೆರ ಓಪುಣೆ ಬೋ ಮರಲ ಇದೆಲ್ಲ. ಇಂದಾ. ನಿಕಾ ಪೊಣ್ಣಾವ. ಶಿವಯ್ಯ ಓ. ಓ. ನಿನ್ನಡ ಪಾತೇರು. ಅಂದೇನಟ. ಓ ಎದ್ದೆಡ್ ಪನ್ಪೆ ಇಂಚ ನಿಕುಲು ಪೋಯಿನಲ್ಪ ಇಲ್ಲಲು ನಿಕ್ಲೆನ್ ದಾಯೆ ಉಲೈ ಪೊಗ್ಗರ ಬುಡ್ಪೇರು ಪನು ನಿಕ್ಲು ಬೇರದಕ್ಕುಲು. ಅಲ್ಲ. ಎಡ್ಡೆ ಸ್ವಭಾವದಕ್ಕುಲು ಪಂಡದು ನಿಕ್ಲೆನ್ ಉಲೈ ಪೊಗ್ಗರ ಬುಡ್ಪೇರು ಉಲೈ ಪೊಗ್ಗಿನಲ್ಪ ನಿಕುಲು ಇಂಚ ಪೊನ್ನನ ಮೇಯ್ತ ಮಿತ್ತ ಕೈವಾಡ್ರ ಪೋಯರ್ ನಾನ್ನ ಮಾರ ಈ ಬೇರದ ಬರ್ಪುನೆಡ್ದು ದುಮ್ಮು ಪನ್ಪಾಗೆ ಯಾನು ಸಂಜೀವ ಸೆಟ್ನಾಲ್ತು ಕುಂಟುಕೊಣತ್ತು ನಂದು ಒಂದು ಸಂಜೀವ ಸೆಟ್ನಾಲ್ತು ಬಲ್ತನ ಜನಕ್ಕುಲು ಇಂಚ ಅಂದು ಏರ್ಲ ತಪ್ಪು ತೆರಿಯಾಯರ ಮಾರೆ ನಿಕ್ಲೆಡ್ದ ಅವ್ರ ಅಕ್ಕಲ್ನ ಪುದಾರ್ನ ದಾಯ ಮಾರೆ ಆಲ್ ಮಲ್ಪುವಾರು. ಅಣ್ಣ, ಒಂದ್ ನಿಮಿಷ ಸತ್ಯ. ನಿಕ್ಕುಲು ಸೈಲೆ. ಯಾನ್ ಇರ್ಗು ಐನು ವರ್ಷ ಈರೆ ಗೊತ್ತುಂಡ ಎನ್ನ ಒಂಜಿ ದಿನ ಅನ್ಲ ಎಂಕ್ ಈತು ತುತ್ತೈತ ಮಾರ್ನಲ್ಪ ಎಂಕೆ ಪತ್ತಾದಿಪ್ಪತ್ತಂತ ಏನ್ ಏರೆಗಾಣಲ ಬುಡ್ಚನ್ನ. ಅವು ಎಂಕ ಗೊತ್ತಿದ್ದ ಇತ್ತ ಈ ಈತ ವರ್ಷದಿಂಚಿ ಈ ಬರ್ಪ ಈತ ವರ್ಷದಿಂಚಿ ಈ ಊರುಡು ಬೇರೆ ಮಲ್ತೊಂದುಲ್ಲ ನಿಕ್ ಒಂಜಿ ದಿನ ಅಪವಾದ ಬತ್ತುಂಡ. ಬೈಜಿ. ದಾಯ ಬತ್. ತಪ್ಪನ್. ತುಲೆ ಎಂಕ್ ಯಾ ಇರ್ನರಮ್ಮನೆ ಅತ್ತ. ಆ? ಇರ್ನರಮ್ಮನೆ. ಬೊಕ ಇಂಜ ಭೂತದ ಲೆಕ್ಕ. ಅಂಚತ್ತು. ಬೊಕ? ಇರೊಂಜಿ ದೇವೇರ್ ಆರ ಅಮ್ಮೇರ್ ಪಣ್ಣ ಲೆಕ್ಕನೆ ಏನೊಂಜಿ ಮಾಪ್ ಮಲ್ಪಲೆ ಸರಿ ಅಂದ. ಹುಡುಗಿ ಪಾಪ. ಜವಾನಿ. ಪ್ರಾಯ ಎಂಕಲ ಬೇಜಾರಾಪುಂಡು ದಾಯ ಬಣ್ಣ ಪ್ರಾಯದ ಗುಣ ಮಗ ಅವು ದಾಲ ಮಲ್ಪರ. ಅತ್ ಮಾತ ಪನ್ಪೇರು ಆನುಲು ಪೊನ್ನುಲೆನ್ ಗುಪಾತ್ರ ಮಲ್ತೇರು ಆನುಲು ಪಾತೆರ್ನಗ ಪೊನ್ನುಲ್ಲ ಪಾತೆರ್ನತೆ ಆನುಲ್ಲ ಒಂಜಿ ರಡ್ಡು ಚೂರು ಕೈ ದುಂಬು ಸೇರ್ನತ್ತ ಚಪ್ಪ. ಚಪ್ಪಾಲೆ ಆಪುಣ ಆಲು ದಾನ್ನ ಒಂಜಿ ಚೂರು ಬುದ್ಧಿ ಕಮ್ಮಿ ಪೊಣ್ಣು. ಬುಕ ಈರ್ಲೆಂಚಿನಿ. ಕಮ್ಮಿ ಬುದ್ಧಿದ ಪೊಣ್ಣನ್ ಪಿದಾಯೋಡಿ ತಿರ್ಗೆರ ನುಲ ಇಂಚ ಕೋಣೆದೊಲ ಕುಲ್ಲ ಎನ್ನ ಮಗಲೇನು ಇಲ್ಲದೋಲ ಈ ಕುಲ್ಲ ಅವೇಜಿನ ಪಿದಾಯಿ ಬಿಡ್ಪೆ ಈ ಬರ್ಪುನಾಯಗ ನಿಕ್ಕುದಾನೆ ನಿಕ್ಕು ಸಹ ಹೆಜ್ಜೆ ಸಾರ್ವಜನಿಕರಿಗೆ ಗೊತ್ತು ಜತೆ ಅದು ನಾನು ಬರೋದು ಅಡ್ಪೆ ಯಾನ್ ತಪ್ಪಾನೆ ಅಲ್ಲಜ್ಜಿ ಶಿವಯ್ಯ. ಈ ವಿಷಯ ಇಟಿಗೆ ಬಿಡುಡನ್ನ ಇಡೆಗೆ ಬುಡ್ಕ ದಯವಂಡೆ ಯಾನ್ ಈ ತೋರ್ಸೋಡು ಒಂಜಿ ನಿಷ್ಠೆಡ್ ನಿಗ್ಲು ಕೊರ್ನ ತೆಲಿಯ ಗಂಜ ನಿಗ್ಲು ಕೊರ್ನ ಒಂಜಿ ದಾದ ಪರಿಯ ಒಂಜಿ ಚೊಕ್ಕನ್ ತಕ್ಕನ ನೀರು ಕೊರ್ನಲ್ಲ ಯಾನ್ ಸಮಾಧಾನ ಪೋಂದಿತ್ತೆ ಯಾನ್ ಅವೇ ಬನ್ನಿ ಯಾನ್ ನಿನ್ನ ಮಗನ ಬುಡ್ತೆ ಮಾಪ್ ಮಲ್ತದೆ ದಾಯಿ ಯಾನ್ ಪಿಸುರಡಾಗ ಹಾಕದನತ್ತು ನನ್ನ ಇಂಚಿನ ತಪ್ಪು ಮಲ್ಪರ ಬಲ್ಲಿಂದ ಹಾಕದನ ಅದೇ. ಬೊಕ್ಕ ಯಾನ್ ಪಿಸುರೇ ಮಲ್ಪುನ ಅಂದನ್ನಾಂಡ ಇತ ಎನ್ನ ಮಗಲ ಆತ ನಮ್ ಆ ನಮೂನೆದ ಒಂಜಿ ಮರ್ಲೆ ತಿಂದು ಅನ್ಪುನ ಊರು ಗೊತ್ತಿಜ್ಜ ಗೊತ್ತಿತ್ತದ ಬೇತೆ ಇರಲ್ಲ ಜವನಿ ರಾತುನ ಬುಡ್ತುವೇರ ಅಂದದ್ದು. ಆಯ್ ಆಯ್ನೆಟ್ಟು ಪಾಪ ದಾನ್ನ ಒಂಜಿ ಚೂರು ಕಷ್ಟನ ಸುಖನ ಶಿಕ್ಷೆ ಅನುಭವಿಸಾದಿತ್ತೆ ಅಂದೆ. ನಿಕ್ಕ ಮದಿಮೆ ಆವಡುಂದ ಇತ್ತಂಡ ಈ ಒಂಜಿ ಎಡ್ಡೆ ಬೇರದ ಯಾದು ನಿಕ್ಕಲ ಒಂಜಿ ನಾಲ್ಕು ಆತ ಸಂಪಾದನೆ ಆಯ್ ಬೊಕ್ಕ ಬತ್ತ ಕೇನು ಅಲ್ಲೇನೆ ಬೋಡು ನನ್ನ ಮದಿಮೆ ಮಲ್ತು ಕೊರ್ಕ ಅಂಡ ಪೋಯಿನ ಇಲ್ಲ ಅಲ್ಲಿ ಇಂಚ ಪೂರ ಮಲ್ಪರ ಬಲ್ಯ ಅವ ಮಗ ನಿಗಂಟವು. ಎಂಕ್ಲ ಒಂಜಿ ಮದಿಮೆ ಆಪುಜಿಂದ ಅಮ್ಮೇರೆ. ಒಂಜಿ ಒಂಜಿ ಆನ ಆವಡುಂದು ನಾಡೊಂದುಲ್ಲೆ ಮೀ ಜವಾನಿ ತೊಂದರೆ ದಿಂಜ ಕಾಸಾಯಿ ಬುಕ್ಕ ಎಂಕಿ ಮರ್ಲಿದಿ ದಾಯಿ ಎಡ್ಡೆ ಪುಣ್ಯ ಎಂಚಿನ ನಾಡನ್ನ ಅಕಲಕಲ ತರಿಟ್ಟು ಬರೆದಿತ್ತು ನಾವು ಆವು ಆವು ಬಾವ ಎಂಕ್ ನೆಟ್ಟೊಂಜಿ ಖುಷಿ ಅಂಡ್ ಆವು ಬಾವ. ಆ. ಬೇರೆ ಮಲ್ಪನೆ ಬೇರೋಡು ದೆಚ್ಚ ಬಾಕಿದಗಳ ವಿಶ್ವಾಸೋಡು ಬದುಕೊಡು ಅಂದ್. ದಯಬಂಡ ಜನಕ್ಕುಲ್ನ ವಿಶ್ವಾಸನ ಸುರೂಪು ಸಂಪಾದನೆ ಮಲ್ತದ ನಮ್ಮ ಬೇರೋಡು ನಂಗೆ ಪನಾವ್ ಸಂಪಾದನೆ ಮಾಡ್ತಾರ ಅಪ್ಪನು ಒಂಜಿ ನರಮನಿಯನ ಜೀವನು ಒಂಜಿ ದೇಶಗ್ ನಮ್ಮ ಹೋಲಿಕೆ ಮಲ್ತಂದಾಂಡ ಮಂತ್ರಿಂದ ಪನ್ಪುಣೆ ಮಂಡ್ಯದ ಜಾಗೆ ಡಿಪ್ಪಿ ಅಂದಿಗೆ. ದಾಯಿ ದಯ ಮಂಡ್ಯದ ಜಾಗೆ ಮಂಡೆ ಅಂದ ಪನ್ಪುಣವ ಆತು ಎಡ್ಡೆ ವಿಷಯ ಆಗ ಮತಿ ಬೋಡು ಮತಿ ಬೋಡು ಹಾ, ಎಡ್ಡೆ ಮತಿ. ಅವೇ ಬೇರದಯ ಎಂದ ಮಂಡ ಏರಿ ಏರು ಬಂಜಿಗೆ ಬರ್ಪುಂಡು ಹಾ. ಬೇರದಯ ಅಂದ. ಈ ಮಂಡ ಸರಿ ಮಂತ್ರಿ ಸರಿ ಇತ್ತಂದ ದೇಶ ಸರಿ ಇಪ್ಪುಂಡು ಅಂದ. ಅಂಚನೆ ಆ ದೇಶకు ಬಂಜಿಲ ಆತೆ ಮುಖ್ಯ ಬುಕ್ಕ ಸೊಂಟ ಸೊಂಟ ನಿನ್ನ ಅಮ್ಮಿ ಆ ಎಲ್ಲ ಪೆದಂಪಾತೆರ್ ಬೇ ಈ ಇಂಚನಂಡ ಸೊಂಟ ಪೊಲ್ತೊಲ್ಪ ನಿಕ್ ದಾಯ ನಿಕ್ ಬಾರಿ ಕೂತು ಆಯ್ತಾ ಬ್ಯಾಡ, ಬೊಂಜಿ ಊರುಡು ನಿಕುಲು ಬೇರದಕುಲು ಪಂಡ ಬಂಜಿ ಇತ್ತಲೆಕ ಅಂದ. ಬಂಜಿ ಸಮಜ್ಜಿನ ದಾದ ಅಲ್ಪಣ ಮನ ದಾದ ಅಲ್ಪರ. ದಾದ ಮಲ್ಪರ ಅಪ್ಪಜಿ ಆ. ಬಡ್ಚನ್ನಪುರ ತಿಂದದಲ್ಲ ಏಸಿಗೆ ಆಪುಂಡು ಐಕ್ ಬೋಡಾದು ನಿಕಲ್ನ ಮಿತ್ತ ನಂಬಿಕೆಡು ಊರುದಕುಲು ಈ ನಮ್ಮನ ವ್ಯವಹಾರ ಮಲ್ಪಣಗ ಅಕುಲ್ನ ಆ ನಂಬಿಕೆನು ಒರ್ತೊನುಡು ಅಂಚ. ಬೊಕ್ಕ ಬಾಬಾ ಒಂದು ಪ್ರಕರಣ ಇಡೆಗೊಂಜಿ ಎಡ್ಡೆ ಎಡ್ಡೆ ದೆಪ್ಪುಗ ಯಾನ್ ಯಾನ್ ಮಾತಾ ಬೇರೆದಕ್ಲಿಲ್ಲ ಅಂದೇನೆ ಪನ್ಪುಂಡು ಆ. ಬೇರೆ ಇನಿ ಆಪುಂಡು ಎಲ್ಲೆ ಪೋಪುಂಡು ಆತೆ. ಲಾಭ ನಷ್ಟ ಜೀವನಡ್ ಒಂಜಿ ಕತ್ತಲೆ ಪಗೆಲಿತ್ತಲೆಕ ಅನ್ನ ಅಂಚ ಅಂದ್ ವಿಶ್ವಾಸನ ಹಾಲು ಮಲ್ತ ನೋಡ್ಚಿ ಆ. ನಮ್ಮ ಮಿತಿ ಏರು ವಿಶ್ವಾಸ ದೀತರ ಆ. ಅಗಲಿಗೆ ನಮ್ಮ ಪ್ರಾಮಾಣಿಕವಾದ ಆ. ಸೇವೆನು ಕೊರ್ಕ ಆ. ಆ ಮೂಲಕ ನಮ್ಮ ಪಣ ಉಂದೆ ತನಗ ಸರಿ ಆಂಡ ಒಂಜಿ ನಿನ್ನ ಮಗಕ್ ನನಾಂಡ್ಲ ಒಂಜಿ ಎಡ್ಡೆ ಕುಂಟು ದೆತ್ತುಕೊರು ಮೇಲ್ಗ್ ಪಾಡಿ. ಆಪೆದ ಆಯ್ನ. ಬೈಲ್ಡೆ ಬೋಡ ಆಪೆದ ಬೈಲ್ಡೆ ಈ ವಾ ಬೈಲುಲ ಪೋಪುನ ಮಟ್ಟಿ ಮಗ ಎನ್ನೊಟ್ಟುಗು ಸೀದೆ ಇಲ್ಲಡಿಗೆ ಬಲ ಈ ನನ್ನ ಮದಿಮೆ ಆಯ್ಬುಕ್ ಬುಡೆದ್ದಿಲ್ಲ ಇಲ್ಲ ಒಟ್ಟೂಗೆ ಒಯ್ಟಳ ಬೋಲಿ ಬೈ. ಬಲೆ. ಬರ್ಪೆ ಆವ್. ಎಡ್ಡ. ಪ್ರೀತಿ ಪಾಡು ಆವ್. ನನ್ನ ನೆಟ್ಟೆ ನಾನು ಆನೆ ಬರ್ಪೆ ನಾನು ಕಡಪುಡಿ ಬಚ್ಚು ಬಚ್ಚಿ ಆವ್. ಈ ಬತ್ತಿ ಜನ ತೊಂದರೆ ಅಜ್ಜಿ ನಿನ್ನ ಮಗಳನ್ನ ಕಡಪು ಅಂದ ಈ ಆನಿಕೊರ್ನ ಬೊಲ್ದು ಕುಂಟು ಉಂಡ ಆ, ಉಂಟು ಉಂಡ ಇಪ್ಪಾಡು ಬೋಡ ಬೊಲ್ದು ಗುಂಟು ಆರೆಗಂದಾನೆ ಮಾತೆರಗಳ ಬೋರ್ಡ್ ಹಾಪುಂಡು ಎನ್ನಡ ಇಪ್ಪುಂಡೆ.